ಹಾಯ್ ಫ್ರೆಂಡ್ಸ್ ಮಾತೆರ್ಲ ಏನು ಚೊಲ್ಲರು ಇನಿ ಒಂಜಿ ಎಂಕುಲು ಸ್ಪೆಷಲ್ ಅದು ಕೋರಿ ಕೈಪ್ ಮಲ್ತೊಂದುಲ್ಲ ಬಲೆ ಟೇಸ್ಟ್ ಸುಖ ಎಂಕುಲು ಒಂಜಿ 2 kg ದಾತು ಚಿಕನ್ ದೆತೊಂದ ಐತೊಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ತೊಂದುಲ್ಲ ತೂಲೆ ಕೋರಿನ ಶೋಕ್ ಮಲ್ತ ದೆಕ್ಕದಾಂಡ್ ಇತ್ತೆ ಐಕ್ ಒಂಜಿ 2-3 ಚಮಚ ಐಕ್ ಕೊಜ ಪಾಡೋಡು ಅಲ್ತು ಬಕ್ಕ ಐಕೊಂತೆ ಮಂಜಲ್ ಪಾಡೋಡು ಬಕ್ಕ 4 ಸ್ಪೂನ್ ಕೊತ್ತಂಬರಿ ಪೌಡರ್ ಪಾಡೋಡು ರೆಡ್ ಸ್ಪೂನು ಗರಂ ಮಸಾಲ ಪೌಡರ್ ಪಾಡೋಡು ಬಕ್ಕ 1 ಸ್ಪೂನು ಸೋಂಪು ಕಾಳು ಪಾಡೋಡು ಬಕ್ಕೊಂಜಿ 4 ಚಮಚ ಅಚ್ಚ ಖಾರದ ಪೊಡಿ ಪಾಡೋಡು ಒಂಜಿ ವೇಳೆ ಜಾಸ್ತಿ ಖಾರ ಬೋಡಾಂಡ ಒಂಜಿ 2 ಸ್ಪೂನ್ ಜಾಸ್ತಿ ಪಾಡೋಲಿ ಬಕ್ಕ ರುಚಿಗೆ ಏತು ಬೋಡ ಉಪ್ಪು ಪಾಡೋ ನೋಡು ಬಕ್ಕ ಐಕೊಂಜಿ ಅರ್ಧ ಲಿಂಬೆ ಪುಂಟೋಡು ಬಕ್ಕ ಶೋಕ್ ಮಲ್ತವೇನು ಮಿಕ್ಸ್ ಮಲ್ಪೋಡು ಸಮ ಮಿಕ್ಸ್ ಮಲ್ತಾಯ್ ಬಕ್ಕ ಐಕೊಂಜಿ 2 ಸ್ಪೂನು ಎಣ್ಣೆ ಪಾಡೋಡು ಬಕ್ಕ ಅವೆಲ್ಲ ಮಿಕ್ಸ್ ಮಲ್ತದು ಒಂಜಿ ಅರ್ಧ ಗಂಟೆ ಮ್ಯಾರಿನೇಟ್ ಮಲ್ತದು ಇವೋಡು ಅಲ್ತು ಬಕ್ಕ ಬಾಣಲೆಗ್ ಎಣ್ಣೆ ಪಾಡೋಡು ಎಣ್ಣೆ ಒಂತೆ ಕಾಯಿನಗ ಐಕ್ ನೀರುಳ್ಳಿ ಪಾಡೋಡು ನೀರುಳ್ಳಿನ ಸಮ ಫ್ರೈ ಮಲ್ಪೋಡು ಅವು ಕೆಂಪಾಪಿನ ಮುಟ್ಟ ಫ್ರೈ ಮಲ್ತದು ಬಕ್ಕ ಅವು ನೀರುಳ್ಳಿನ ದೆತದಿವೋಡು ಅಲ್ತು ಬಕ್ಕ ಅವೇ ಎಣ್ಣೆಗ್ ಜೀರಿಗೆ ಪಾಡೋಡಂತೆ ಐಕ್ ಕಾಯಿ ಮುಂಚಿ ಬಕ್ಕ ಬೇಸ್ ಸೊಪ್ಪು ಪಾಡೋಡು ಚೂರು ಫ್ರೈ ಮಲ್ಪೋಡು ಪಾಡ್ದು ಕುಡ ಐಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋಡು ಒಂಜಿ 2 ಸ್ಪೂನ್ ಲಾಪುಂಡು ಪಾಡೋಡು ಬಕ್ಕವೇನು ಸಮ ಫ್ರೈ ಮಲ್ತದು ನಮ್ಮ ಮ್ಯಾರಿನೇಟ್ ಮಲ್ತದೀತಿನ ಕೋರಿನ ಐಕ್ ಪಾಡೋಡು ಸಮ ಮಿಕ್ಸ್ ಮಲ್ಪೋಡು ಬಕ್ಕ ಐಕ್ ನಮ್ಮ 3 ದಿನ ಟೊಮೆಟೊ ಪಾಡೋಡು
ಬಕ್ಕ ಫ್ರೈ ಮಲ್ದಿನ ನೀರುಳ್ಳಿಲ ಪಾಡೋಡು. ಬಕ್ಕ ಇಕ್ಕ ಕೊತ್ತಂಬರಿ ಸೊಪ್ಪು ಆಡೋಡು, ಶೋಕ್ ಮಲ್ತದು ಕೊದಿಪಾವಡು. ಸಮ ಕೊದಿಪಾಲೆ ಬಕ್ಕ ತಿನ್ಲೆ ಮಸ್ತ್ ರುಚಿ ರುಚಿ ಆದುಂಡು. ಟ್ರೈ ಮಲ್ಪಲೆ ಮಾತೆರ್ಲ.